Hello everyone, NivedithaDinesh vlogs ku ಮಾತೆರೆಗ್ಲ ವೆಲ್ಕಮ್. ಎಂಕಲ್ನ ಇನ್ನಿತ ಫಸ್ಟ್ ವ್ಲಾಗ್. ನಿಕ್ಲೆಗೆ ಎಂಕಲ್ನ ವಿಡಿಯೋಸ್ ಇಷ್ಟ ಆನಂದ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎಂಕಲಿನಿ ರೆಸ್ಟೋರೆಂಟ್ಗೆ ಪೋಯರೆ ಪಿದಾಡ್ದ ಅಲ್ಪ ಎಂಕಲ್ನ ಫ್ರೆಂಡ್ಸ್ಲ ಜಾಯಿನ್ ಆಪಿರು ಅಲ್ಪದ ಫುಡ್ ಸ್ಟೈಲ್ ಐಡ್ದು ಬೊಕ್ಕ ಅಲ್ಪ ಹೋಟೆಲ್ ಎಂಚ ಉಂಡು ಪಂಡದು ಇಕ್ಲೆಗ್ ಅವ್ಲು ಪೋದು ತೋಸ್ಪಾವ. ಎಂಕ್ಲಿತ್ತೆ ಹೋಟೆಲ್ಗೆ ರೀಚ್ ಆಯ ಒಂದು ಹೋಟೆಲ್ದ ಎಂಟ್ರೆನ್ಸ್ ಗೇಟ್ ಅವು ಬ್ಲೂ ಕಲರ್ದ ಒಂಜಿ ಗಾಡಿ ಪೋಂಡತೆ ಅವು ಮುಲ್ಪದ ಟ್ಯಾಕ್ಸಿ ಒಂದು ಪಾರ್ಕಿಂಗ್ ಪ್ಲೇಸ್ ಎದುರುಡ್ಲ ಉಂಡು ಬ್ಯಾಕ್ ಸೈಡ್ ಉಡ್ಲ ಉಂಡು. ಒಂದು ಹೋಟೆಲ್ದ ಉಲೈ ಪೋಪುನ ಎಂಟ್ರೆನ್ಸ್. ಎಂಟ್ರೆನ್ಸ್ ದ ಸೈಡ್ ಮಾಸ್ಕ್ ಕಂಪಲ್ಸರಿ ಪಂಡದು ಬೋರ್ಡ್ ಪಾಡ್ದೇರು. ಮಾಸ್ಕ್ ಪಾಡ್ದೆ ಉಲೈ ಪೋಯರೆ. ಒಂದು ಆಫ್ರಿಕಾದ ಕಲ್ಚರಲ್ ಆರ್ಟ್ ಟ್ರೈಬಲ್ ಮಾಸ್ಕ್ ವುಡನ್ ವರ್ಕ್ ಮಂದಿರ್ ಹ್ಯಾಂಡ್ ಮೇಡ್. ಒಂದು ಡೈನಿಂಗ್ ಹಾಲ್ ಎಂಟ್ರೆನ್ಸ್. ಒಂದು ಲಾಬಿ ಮಸ್ತ್ ಮಲ್ಲ ಉಂಡು. ಎಂಟ್ರೆನ್ಸ್ ಲೆಫ್ಟ್ ಸೈಡ್ ರಿಸೆಪ್ಷನ್ ಉಂಡು. ಒಂದು ಬಾರ್ ಸೆಕ್ಷನ್ ಇಕ ಪೇ ಮಂತದ ಡ್ರಿಂಕ್ಸ್ ತೆತನೋಡು. ಒಂದು ಎಂಕಲ್ನ ಆಫ್ರಿಕಾದ ಇಂಡಿಯನ್ ಫ್ಯಾಮಿಲಿ. ಒಂದು ಡೈನಿಂಗ್ ಹಾಲ್ ದ ಉಲೈದ ಸಿಟ್ಟಿಂಗ್ ಪ್ಲೇಸ್. ಒಂದು ಫುಡ್ ಸೆಕ್ಷನ್ ಬುಫೆ ಸಿಸ್ಟಮ್ ಉಂಡು.
ಅಂದೆ ತೊನಿಯರು ಚಿಕನ್ ದೇ ತೊನಿಯೆ ಐದು ಪಕ್ಕ ಫಿಶ್ ದೇ ತೊನಿಯೆ ಮಟನ್ ದೇ ತೊನಿಯೆ ఒక ಎಗ್ ದೇ ತೊನಿಯೆ Aja ke plate kali. Eating mutton. ಲರೀರಿ ಎಂಕಲ್ನ ಮಧ್ಯಾಹ್ನದ ವನಸ್ಪುರ ಉಂಡು ವನಸ್ಪುರ ದಿತ್ತೆ ಮೂಲು ಹೋಟೆಲ್ದ ಬ್ಯಾಕ್ ಸೈಡ್ ಇಡಲ್ಲ ಅಂಚ ತುಲೆ ನಿಕ್ಲೆ ಹೋಟೆಲ್ದ ಬ್ಯಾಕ್ ಸೈಡ್ ದ ವ್ಯೂ ಎಂಚೋಂಡು ಒಂದು ತಚ್ಪಾವ ಮಂತದ್ದು ಇತ್ತೆ ಬೀಚಿಗೆ ಬೈದ ಬೀಚಿಗೆ ದಾಲೆಜ್ಜಿ ಸ್ವಲ್ಪ ನಮ್ಮ ಕುಡ್ಲದ ಲೆಕ್ಕನೆ ಎಂಜಾನ್ ಬೇರೆ ಚರ್ಮುರಿ ಆವಡ್ ತಿನಿಯರ ಅಂಚಿತ ಪೂರ ದಾಲೆಜ್ಜಿ ಜಸ್ಟ್ ಬತ್ತದು ಫುಲ್ಲದು ಎಂಜಾಯ್ಮೆಂಟ್ ಕೋಪುನ ಆತೆ ಬೊಕ ಮುಲ್ಪ ದಾಲೆಜ್ಜಿ ಮೂಳು ಖಾಲಿ ಒಂಜಿ ನೀರುಡು ಒಂಜಿ ಗೊಬ್ಬುದು ಪೋವಲಿ ಆತೆ ಅತ್ತುಂದಾಂಡ ಒಂಜಿ ಎಂಜಾಯ್ ರಿಲ್ಯಾಕ್ಸ್ ಮಂತ್ ಪೋವಲಿ ಇತ್ತೆ ನಿಕ್ಲೆ ಒಂಜಿ ಸನ್ಸೆಟ್ ತಚ್ಪಾವ ಮೂಲು ಮಸ್ತ್ ಶೋಕದ ಒಂಜಿ ವ್ಯೂ ಉಂಡು ಸನ್ಸೆಟ್ ಎಂಕಲ್ನ ವಿಡಿಯೋಸ್ ಇಷ್ಟ ಆದಿತ್ತದ ಮಾತೆರ್ಲ ಎಂಕ್ಲೆಗ್ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ದ ಮುಖಾಂತರ ಎಂಕ್ಲೆಗ್ ಈಕಲ ಅಭಿಪ್ರಾಯನ ಪನ್ಲೆ ಓಕೆ ಬಾಯ್ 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 ಸಿ ಯು ಇನ್ ನೆಕ್ಸ್ಟ್ ವ್ಲಾಗ್